Hi guys, welcome back to my YouTube channel. Ini ನಾನು ಅವಡೆ ಬಕ ಬಟಾಟದ ಗಸಿ ಮಲ್ತೊಂದಿಲ್ಲೆ ಲೈಕ್ ಒಂಜಿ ಗರಿ ತಾರಾಯಿಗೆ ತಂದೆ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಬಕ ಒಂತೆ ಒಂದು ಚಕ್ಕೆ ಲವಂಗ ಒಂಜಿ ಏಲಕ್ಕಿ ಒಂತೆ ಗೋಡಂಬಿ ಒಂತೆ ಗಸಗಸೆ ಒಂದೇನು ಬಜ್ಜಿಯೇ ಗ್ರೈಂಡ್ ಮಲ್ತನೋಡು ನೈಸ್ ಅದು ಗ್ರೈಂಡ್ ಮಲ್ತನೋಡು ಗ್ರೈಂಡ್ ಮಾಡ್ತಾ ಅಂತೀನಿ ಮೂಲು 1 kg ದತ್ತು ಅವಡೆಗೆ ತಂದೆ ಬೇರೆ ಪಾಡ್ದೆ ಅಂಚನೆ ಒಂಜಿ ಬಟಾಟೆ ಎಲ್ಲ ಬೇರೆ ಪಾಡ್ದೆ ಬೇಯಡ ಅದ ಮಟ್ಟ ಒಂದೇನು ಗ್ರೈಂಡ್ ಮಲ್ತರ್ಕ ಒಂದು ಬೋಂಡ ಮಂಚದಲ್ಲಿ ಒಂಜಂಜೆ ಆಪುಂಡು ಗಿಡೊಟ್ಟು ಈ ಸಲ ಒಂಜೆ ಆತುಂಡು ಗಿಡಟ್ಟು ತಿಂಗಳು ಒಂಜಿ ಆಯ್ಲಕ ಆಪುಂಡು ಅವಡೆತ್ತಲ್ಲ ಈತ ಬೇಯ್ತಂದು ಈತ ಬೇಯ್ತಂಡೆ ಅವು ಸೊಂಜಿ ಬಣಲೆ ದಿಟ್ಟೆ ಬಣಲೆ ಇದ್ದಿದ್ದು ಯಾಕೊಂತ ತರದೆಣ್ಣೆ ಬಡ್ಗ ಬೆಚ್ಚಾಂಡು ಬಣಲೆ ಇಂತ ತರದೆಣ್ಣೆ ಬಡ್ಗ ಎಣ್ಣೆ ಬೆಚ್ಚ ಮತ್ತಂಡು ನಿಕ್ಕು ಪಿರಸಲ್ಲ ಮಲ್ಲ ರಡ್ಡು ನೀರುಳ್ಳಿಗೆ ತಂದೇನು ಮಲ್ಲ ರಡ್ಡು ನೀರುಳ್ಳಿ ಅಂಚೆನೆ ಮಲ್ಲ ಒಂಜಿ ಟೊಮೆಟೊಗೆ ತಂದೆ ಒಂದು ರೆಡ್ಡೆ ಫ್ರೈ ಆಡ್ಪು ಲಾಯ್ಕ್ ಫ್ರೈ ಆಗೋಡು ಬೊಕ್ಕ ಒಂತೆ ಗರಂ ಮಸಾಲೆ ಬೊಕ್ಕ ಒಂತೆ ಕಸೂರಿ ಮೇಥಿ ಒಂದೇನು ಪೂರ ಪಾಡೋಡು ಒಂಚೂರು ನೀರುಳ್ಳಿ ಎಲ್ಲ ಟೊಮೆಟೊ ಲಡ್ಡೆ ಫ್ರೈ ಆವಾಡು ಮಸಾಲೆ ಎಲ್ಲ ಗ್ರೈಂಡ್ ಮಾಡ್ತಿಗೆ ತಂದೆ ಈತ ನೈಸ್ ಆಗೋಡು ನೀರುಳ್ಳಿ ಎಡ್ಡೆ ಫ್ರೈ ಆಗೋಡು ಬಕ್ಕ ಟೊಮೆಟೊ ಪಾಡ್ದ ಪುಷ್ಪ ನಾನು ಮಾಡ್ತಿಲ್ಲ ಎನ್ನಲ್ಲಕ್ಕಿನ್ನ ಮನೇಲಿ ವೀಡಿಯೋ ತಲೆ ಇಲ್ಲ ಆಡೆ ಪುಷ್ಪ ಮತ್ತು ಆಡೆ ಪುಷ್ಪ ನನ್ನ ಮುದ್ದು ಪುಷ್ಪ ಈ ಪುಷ್ಪ ಪುಷ್ಪ ನನ್ನದು ಪುಷ್ಪ ನೀರುಳ್ಳಿ ಎಡ್ಡೆ ಫ್ರೈ ಆಂಡು ಟೊಮೆಟೊ ಪಾಡಂಗ ಟೊಮೆಟೊ ಎಡ್ಡೆ ಫ್ರೈ ಆಂಡು ಫ್ರೈ ಆಂಡವು ಮಸಾಲೆ ಪಾಡ್ಗ ಟೊಮೆಟೊ ಮಸ್ತ್ ಕೆಂಪಿತ್ತು ನಂಡು ಎಡ್ಡೆ ಕಲರ್ ಬರ್ಕೊಂಡು ಪಾಡ್ಗ ನಿಕ್ಕು ಮಸಾಲೆ కొంచెం అంతే నీరు పాಡ್ದು ಮಿಕ್ಸಿ ದಿಕ್ಕದು ಪಾಡ್ಕ ಮಿಕ್ಸಿ ಹಾಕಿನ ನೀರ್ಲ ಪಾಡ್ಗ ನಿಕ್ಕು ಉಪ್ಪು ಪಾಡಂಗ ರುಚಿಗೆ ತಕ್ಕ ಉಪ್ಪು ತೂದು ಪಾಡನೆ ದೇಗಿನ ಅವಡೆ ಬೇಯ್ಪದಿನ ಉಪ್ಪು ಪಾಡ್ದೆ ಏನು ಒಂದು ಚಪಾತಿಗೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಇದೆಲ್ಲ ಪಲ್ದಿನ ರೆಸಿಪಿ ಈ ಮಸಾಲೆಗೆ ಬೊಲ್ದು ಕಡಲೆ ಪಾಡ್ದು ಮಲ್ಪೊಡು ಐತ ಮಸಾಲೆ ಉಂಡು ಹಣ್ಣೆರಡ ಕಡಲೆ ಇತ್ತು ಜೈಗೋಸ್ಕರ ಏನು ಅವಡೆ ಬಕ ಬಟಾಟೆ ಪಾಡ್ದು ಮತ್ತೆ ಚಪಾತಿಗೆ ಮಸ್ತ್ ಸೂಪರ್ ಹಾಕೊಂಡು ಅಂಚನೆ ಅಂಕಲ್ನ ವೀಡಿಯೋ ನೇರ್ ಮತ್ತು ಫಸ್ಟ್ ಟೈಮ್ ಒಂದುಲ್ಲದಾಗಲಿ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಲಿ ಅಂಚನೆ ಲೈಕ್ ಎಲ್ಲ ಮಾಡಲಿ ಮಸಾಲೆ ಕೊದ್ದಿಯೊಂದುಂಡು ಇದು ದಪ್ಪದಿ ಓಡು ನೀರು ಮಾಡ್ತಾರೆ ಬಡ್ಡಿ ಸೆನಿಕ್ಕೆ ಗರಂ ಮಸಾಲದ ಪೊಡಿ ಪಾಡ್ಕ
ಕೊದ್ದಿಂಡು ಇದು ಕೊದ್ದಿನಿ ಮಿಕ್ಕಿಸೆ ಅವಡೆ ಬೇಕು ಕೊದ್ದಿನಿ ಪಾಡ್ದ ಸೆ ಅವಡೆ ಪುರ ಪಾಡ್ದು ಮಿಕ್ಸ್ ಮಲ್ತಂಡೆ ಕೊದ್ದಿಂಡು ಲಾಸ್ಟ್ಗೆ ಕಸೂರಿ ಮೆಂತೆ ಪಾಡ್ದ ಮಿಕ್ಸ್ ಮಾಡ್ತದ ಉಪ್ಪು ಪುರ ಕರೆಕ್ಟ್ ಉಂಡ ತೋವನ್ನಿ ಇಯಾವ ಒಂದು ಆಂಡು ಬೇಸನ್ ಕಾಂಬಿನೇಷನ್ ಚಪಾತಿ ಏನು ಮಲ್ತೆ ಚಪಾತಿ ಸೆ ಚಪಾತಿ ಮಲ್ತುಕ್ಕ ಸೂಪರ್ ಮುಂಚೆನೇ ವೀಡಿಯೋ ಎಲ್ಲ ಇಡಿದ್ದೀನಿ ಏನು ಮಾಡ್ತೇವೆ